ಹಾಯ್ ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್. ಜೋಕುಲು ಮತ್ತೆ ಸ್ಕೂಲಿಗೆ ಪೋಯಿರು ಎನ್ನ ಗಾಣದ ಹೊರತ್ತ ಬೇಲಾಂಡ್ ಇತ್ತೆ ವ್ಲಾಗ್ ಮನ್ಪುಗಂದು ಮೊಬೈಲ್ ಪತ್ತೀನಿ ನಾನು ಕುಂಟು ವಾಶ ಆದ ನಂಗೆ ಫುಲ್ ಕತ್ತಲೆತ್ತನು ಬರ್ಸದ ಇತ್ತೆತ್ತುಲೆ ದೊಂಬತ್ತನ್ ಪಂದು ಪಾಡಿಯೆ ದೊಂಬುತ್ತಲೆ ಈ ಸೈಡ್ ದೊಂಬುಂಡು ಈ ಸೈಡ್ ಹಿಡ್ದು ಮಲ್ಲ ಮುಗಲ್ ಲಕ್ಕುಂಡು ದೂವೆ ನನ್ನ ಪ್ರಾಬ್ಲಮ್ ಮರಿಯಲಾಡು ಕುಂಟು ಪಾಡ್ನಂಗ ಹೊರ ದೊಂಬು 5 ನಿಮಿಷ ಲಿಪ್ಪುಜ ಕೋಡೆ ಪಾಡ್ದು 1 ನಿಮಿಷ ಆತಜಿ ದೊಂಬಿತ್ತನಂದು ಪಾಡಿಯೆ ಅಪ್ಪಗನೆ ಪಾಡ್ದಿಂಚು ಉಲಾಯ ಬನ್ನಾಗ ಪನಿಪುರ ಶುರುವಾಣ ಇದಕ್ಕೆ ಮಲ್ಲ ಕತ್ತಲೆ ಎಂಚಂದು ಗೊತ್ತಾವ ಜಿತ್ತುಲೆ ಪಾಡಿ ಆ ಸೈಡು ದುಮ್ಮುಂಡು ಪಿರ ಮುಗಲ್ ಬತ್ತನು ನೀಮೆಟ್ಟು ತುಲೆ ಮುಗಲ್ ಕಪ್ಪುದ ಮುಗಲ್ ಸೂರ್ಯ ತುಲೆ ಕವರಾಣು ಈತ್ತೆಡು ದೊಂಬಿತ್ತುಂಡು ಅಡೇಗೆ ಕವರಾಣು ಮರುವೈನ ಕೋಡೆ ಸಿಕ್ಕೆ ಬರ್ಪದ ಫ್ರಿಜ್ ಹಿಡ್ದಿತ್ತಿತ್ತು ಇತ್ತೆ ಒಂದು ಅರ್ಧ ಗಂಟೆ ಪಿದೆದೆತ್ತಿಯೇ ಕೋಲ್ಡ್ ಪೋರೆ ಇತ್ತೆ ಕೋಲ್ಡ್ ಪೂರ ಪೋತುಂಡು ನೆಕ್ಕಿತ ಮಸಾಲ ಕಡೆಕ ತಾರೈ ಪೆರೆದು ಕೊರಿಯರ್ ಮಾಮಿ ಇತ್ತೆ ನೆಕ್ ಮಸಾಲ ಮಂತೊಂದುಲ್ಲೆ ಎಡ್ಡೆ ಮುಂಚಿ ಬೊಳ್ಳುಳ್ಳಿ ಮುಖ ಮುಂಚಿ ರಡ್ ನಮ್ನೆದ ಮುಂಚಿ ಪಾಡ್ದೆ ನೆಕ್ಕಿ ಬೆಳ್ಳುಳ್ಳಿ ಪಾಡ್ದೆ ಅಂಚನೆ ನೀರುಳ್ಳಿಲ ನೆಕ್ಕೆ ಪಾಡುವೆ ಚೂರು ಫ್ರೈ ಆವಡು ಎಣ್ಣೆಡು ಇಜ್ಜಿನ ನಮ್ಮ ಸಪ್ರೇಟ್ ಫ್ರೈ ಮಂತನೆಲ್ಲ ಆಪುಂಡು ಯಾನು ಒಟ್ಟಿಗೆ ಪಾಡಿಯೆ ದಾಲ್ ಆಪುಜಿ ಫ್ರೈ ಆವಡು ಮಾತ್ರ ನೀರುಳ್ಳಿ ಒಂದು ಫಸ್ಟ್ ನಮ್ಮ ಮುಂಚಿನಂತೆ ಫ್ರೈ ಮಂತೊನೋಡು ಬೊಕ್ಕ ಬೊಳ್ಳುಳ್ಳಿ ನೀರುಳ್ಳಿ ಪಾಡೋಡು ಐಕೆ ಜೀರಿಗೆಲ್ಲ ಕೊತ್ತಂಬರಿಲ ಚೂರು ಓಮ ಪಾಡ್ದೆ ತೆಬಂಡ ಚೂರು ಗ್ಯಾಸ್ಟಿಕ್ ಅತ್ತ ಪಂದು ಅವಿನ ಕಡೆಯೋಡು ಚೂರು ನೀರು ಪಾಡ್ದೆ ಇತ್ತೆ ಒಗ್ಗರಣೆ ತೀತು ದಾಸೇಮಿ ಬೇವುರೆ ನೀರುಳ್ಳಿ ಪಾಡ್ದು ನೀರುಳ್ಳಿ ಫ್ರೈ ಆನ ಕಡೆಯಿಂದಂಚಿನ ಮಸಾಲನ ಪಾಡ್ದು ಫ್ರೈ ಮಂತೊಂದುಲ್ಲೆ ಮಸಾಲ ನಮ್ಮ ಆಲ್ರೆಡಿ ಫ್ರೈ ಮಂತಿನೇದ ಹತ್ರ ಜಿಂಜ ಪೊರ್ತು ಫ್ರೈ ಮಂತ್ಪೊಡೊಂದಿಜ್ಜಿ ಒಂದು ಕೊದ್ದಿನಾಗ ನೆಕ್ ನಮ್ಮ ಮರುವೈ ಪಾಡ್ನ ಎಂತು ಬೇಯ್ಪಾದೀತ ಮರುವೈಲ ದಿಂಜ ಪೊರ್ತು ದಾಲೆಜ್ಜಿ ಒಂಜಿ ಸರ್ತಿ ಕೊದ್ದಿಂಡ ಯಾವನು ಮರುವೈ ಮಾತ್ರ ಎಲ್ಲಿಯ ಸೈಜದ ಅಂಡ ಟೇಸ್ಟ್ ಮಾತ್ರ ಬಾರಿ ಶೋಕುಂಡು ಪುಲ್ಪುಂಡು ಮರುವೈ నేను ಎಡ್ಡೆಡ್ ಮಿಕ್ಸ್ ಮಂತದ ನಾನು ನೆಕ್ಕೊಂಜಿ ತಾರಾಯಿ ಪಾಡ್ನ ತಾರಾಯಿ ಪಾಡ್ದು ಮಿಕ್ಸ್ ಮಂತನ ನಮ್ಮ ಮರುವೈ ಸುಕ್ಕ ರೆಡಿ ಆಪುಂಡು ತಾರಾಯಿನ ಒಂಜಿ ಸುತ್ತು ಮಿಕ್ಸಿಡ್ ಪೊಡಿ ಮಂತೆ ಐಕೆ ಕೊತ್ತಂಬರಿ ಸೊಪ್ಪುಲ ಪಾಡ್ದೆ ಇತ್ತವಿನ ನೆಕ್ಕ ಪಾಡ್ದು ಮಿಕ್ಸ್ ಮಂತನ ಬೊಕ ನಮ್ಮ ಮರುವೈದ ಕಜ್ ಮಂತನ ಉಪ್ಪುನ ಅದೋಟ್ಟೆ ಪಾಡುಡು ದಾಯಪಂಡ ಮರುವೈಡ್ ಪುಲ್ಪಿಪ್ಪುಂಡು ಬೊಕ ಜಾಸ್ತಿ ಆಪುಂಡು ನಾನು ಕುಂಟುನು ಹೊರದೆತ್ತೆ ಇದು ಕೂಡ ಪಾಡ್ದನಗೆ ಎಂಕ್ಲ ನೇಬರ್ಸ್ ಒಂಜಿ ಫೋನ್ ಮಂತೆರು ಕಲರ್ ಹಬ್ಬಲಿಕ್ಕದ ದೈ ಕಟ್ ಮಂತದ ಬೋರ್ಡ ಅಂದು ಐಕ್ ಬೋರ್ಡ್ ಪಂಡೆ ಅಂಚಿ ಮಾಮಿ ಪೋದು ಪತ್ತ ಹತ್ತೆರ್ ಅಲ್ತರ್ದು ಸುಮಾರುಂಡು ನೆನಿತ ನಡಿಯರೆ ಉಂಡು ನಮ್ಮ ಕಂಪೌಂಡದ ಮಿತ್ತಿತ್ತಿನ ನೆಲಗುಲ ಬಿಡ್ತುಲೆ ಎಲ್ಲೊಲ ವೈಟ್ಲ ಮಾತ್ರ ಆತಿ ನೆಟ್ ಆರೆಂಜ್ದ ಪೂರ ಎತ್ತು ನೈಟ್ ಮತ್ತೆ ಪೂವೆ ಒಂದಿಜ್ಜಿ ವೈಟ್ಲ ಎಲ್ಲೊಲ ಮಾತ್ರ ಒಂದುಂಡು ಬಾರಿ ಶೋಕು ತೂಜುಂಡು ತೂಯರೆ ನಾನು ತೂದಿಜ್ಜಂಡು ಕೋಡೆ ಸಡನ್ ನಂಗೆ ಅರಳ್ದಿತ್ತು ನಾನು ಚೀನಿ ತೂಯರೆ ಬತ್ತಿ ಇನ್ನು ಬನ್ನಗಲ ವೈಟ್ಲ ಎಲ್ಲೊಲ ಮಾತ್ರ ಉಂಡು ನಂಟು ಮಿಕ್ಸ್ಗೆ ಬೇತೆ ಕಲ್ಲರೇ ಇಜ್ಜಿ ಏನಿಟ್ಟೈತೆ ಜಾಲ್ಡ್ ವೀಡಿಯೋ ಮಂತೊಂತದೆ ಪೂತ್ತ ಎನ್ನ ತರಮಿತ್ತಿಡ್ದೊಂಜಿ ಮಲ್ಲ ಪಕ್ಕಿ ಪಾರ್ಲ ಕಾಣ್ ಅವೊಂಜಿ ರಾದು ಪೂದೊಳು ಸ್ಲ್ಯಾಪುಡು ಕುಲ್ದಿಂದುಲಿಗೆ ನವಿಲು ಮಲ್ಲ ನವಿಲು ಎಂಚ ರಾವು ಒಂದು ಪೂತುಂಡು ಯಾನು ಎಂಚಿನ ಪ್ರಾಣಿ ಎಂಚಿನ ಬಡ ಲಾಗಿ ಒಂದು ಪೂಪಿ ನಿನ್ ಎಂಚ ರಾತ್ರಿ ಈ ಮರಡ್ದು ರಾದು ಪೂದಲ್ಲಿ ಅವಳು ಕುಲುಂದಿನಿ ವಾವ್ ಏತು ಪೊರ್ಲುಂಡು ಎಂಕ್ಲ ಕೋರಿಲೆಗ್ಲ ಪೋಡಿಗ್ಯಾನು ಎಂಚಿನ ಶಬ್ದ ಏನಿ ಪಂದು ರಾಣಿಲ ರಾಜಲ ಬತ್ತರಾಟೊಂದುಲ್ಲೆ ನೆತ್ತ ಪಾರ್ಟ್ನರ್ ಈ ಸೈಡ್ ಮರಟ್ಟುಂಡು ಅವು ಅಲ್ಪಡ್ದು ಬುಲಿಪುಂಡು ಒಂದು ಮುಲ್ಪಡ್ದು ಬುಲಿಪುಂಡು ಒಂಜಿ ಮಿತ್ತುರ್ದು ಕೇಂಡು ಮೂಜಿ ಬುಲ್ತೊಂದುಲ್ಲ ಒಟ್ಟಿಗೆ ಪಿದಣ್ಣಂದು ಒಂಜಿ ರಡ್ಡ್ ಗರಿ ತಲ್ತದ್ದು ಪೋ ರಾದು ಪೋಂಡು ಪೋಯಿ ಬಲ್ಲೆಡು ಬುಲಿಪುನ ಕೇಂಡು ಮರುವೈ ಸುಕ್ಕಾಡೆನ್ನ ಬರ್ಸ ರಡ್ ಸರ್ತಿ ಪನಿತ್ತುಂಡು ಇತ್ತೊಂದು ಚೂರು ಕೂಡ ದೊಂಬಾತನ್ ಬಂದು ಎಕಡೆ ಎತ್ತೆ ಇತ್ತು ಕೂಡ ಪಾಡ್ದೆ ಕುಂಟು ಮರುವೈ ಸುಕ್ಕಾದನಾಗ ಎಂಕ್ಲೆಗ್ ಒಂಜಿ ಪೆಲಕಾಯಿ ತಿಕ್ಕಂಡು ಅಂಚ ಇತ್ತ ಪೆಲಕಾಯ್ದ ಒಂಚನ ಕೊರ್ನಿ ಪೆಲಕಾಯಿ ಅಂಚ ನೇಬರ್ಸ್ ಇರ್ಲಿ ಇತ್ತನ ಕೊರೋನು ನೆಟ್ಟೆ ಅಂಚ ಒಂಜಿ ಪೆಲಕಾಯಿ ಕೊರಿಯರು ಅಂಚ ಆಯ್ತ ಗಟ್ಟಿ ಮಂತ್ ಅಂದು ಈ ಸರ್ತಿ ಗಟ್ಟಿ ಮಂದಿನ ಹೆಚ್ಚಿ ಅಂಚ ಆಯ್ತು ಅವು ಅರ್ಧ ಕುರಿದ್ನು ಒಂಜಿ ಸೈಡ್ ಇಪ್ಪುನು ಅಂಚ ಒಂಜಿ ಸೈಡ್ ಪಚ್ಚಿದಂದು ಎತ್ತದು ಗಟ್ಟಿ ಮನ್ಪುಗ ಚೀಪುಂಡು ಎಡ್ಡೆ ಉಂಡು ಪಚ್ಚಿರ ಒಂಥರ ತುಳುವೆಲತ್ತ ಬರ್ಕೆಲಾಗತ್ತೆ ಆ ಟೈಪು ಅಂಚ ಗಟ್ಟಿ ಮನ್ಪುಗ ಪಂದು ಎಂಕಿಜಿನ ಗಟ್ಟಿ ಪುರ ಆತ ಇಷ್ಟ ಆಗ್ತದೆ ಅದನ್ನ ಈ ಸರ್ತಿ ಮನಸ್ಸಾಣ ಗಟ್ಟಿ ಮನ್ಪುಗ ಅಂದು
ಪಂಡ ಹೆಲ್ತ್ ಎಲ್ಲ ಹುಷಾರಿಜ್ಜತೆ ಬೊಕ ಅಂಚ ಪೆಲಕಾಯಿ ತಿನ್ನ ಕೂಡ ಶೀತ ತೆಮ್ಮ ಜಾಸ್ತಿ ಆಪುಂಡು ಈಗ ಗಟ್ಟಿ ಮಂತನ ರಗಾಲ ಹೆಚ್ಚಿ ಬಂದು ಮತ್ತೆ ಗಟ್ಟಿಗೆ ಮಾಮಿಯ ಪೆಲಕಾಯ್ದ ಪಚ್ಚಿಡ್ ಜತ್ತೊಂದುಲ್ಲೇರು ಜತ್ತು ಕೊರಿ ಬೊಕ್ಕ ಚೀಲ್ ಚೀಲ್ ಮಂತ್ ದಿಪ್ಪಾನು ಬೊಕ್ಕ ಅರಿ ಪಾಡಿಯರ್ ಮಾಮಿ ಅರ್ಧ ಸೇರ್ ನೆತ್ತ ಒನಸದರಿಯೇ ಪಾಡ್ನಿ ರೇಷನ್ ಕಾರ್ಡ್ ದರಿ ಹೀಟ್ ಆಪುಂಡು ಬುಡ್ಚಿ ಬಂದು ಒನಸದರಿಯೇ ಪಾಡ್ನಿ ಐತೆ ಗಟ್ಟಿ ಬೈಯಡ್ ಗಟ್ಟಿ ಮನ್ಪುಡು ವರ್ಷ ಬತ್ತಾಯ್ಕ ವರ್ಷ ಸ್ಕೂಲ್ ಬತ್ತೋನಡು ಬೊಕ್ಕ ಮನ್ಪುನು ಗಟ್ಟಿ ಆಗಿಷ್ಟ ಅಜ್ಜಿನಾಯ್ ಕೋಪ ಮನ್ಪುಯಿ ಇರ ಪತ್ತಾವ್ನ ಕೊಯ್ಪುನ ಪುರ ಆಗಿಷ್ಟ ಒಂಜಾಯ್ ಬತ್ತಾಯ್ಕ ಗಟ್ಟಿ ಮನ್ಪುನು ತಾರಿ ಪಾಡ್ದೀರ ವಾರಿ ಒಂಜಿ 5 ಗಂಟೆ ಅಂಡಲ್ಲ ಬೊದ್ದುಲೋಡು ಇತ್ತ ಪದ್ರಡಾರನ ಪಾಡ್ನ್ಯಾರ 5 ಗಂಟೆನ ಸರಿ ಆಪುನು ಕಡೆಯಾರ ಒಂಜಿ ಮಿಕ್ಸಿಡ್ ಕಡೆಯಾರ ಆಪುಜಿ ಎಂಕ್ಲ ಗ್ರೈಂಡರ್ ಅದನ್ನ ಕರೆಂಟ್ ಪಾಸ್ ಆವೊಂದಿಜ್ಜಿ ಕರೆಕ್ಟ್ ಮೂರನೇ ಎಂಚಿನಕ್ಕ ಕಡೆಯಾರಂದು ಪಾಡ್ದದ ಎತ್ತಿನ ಅಂಕುಲು ಕರೆಂಟ್ ಪಾಸ್ ಆಪುಜಿ ಅಂಚೈತೆ ಕಲ್ಲಡೆ ಕಡೆಯೋಡು ಐಕೆ ಒಂತೆ ಪಾಡ್ನಿ ಒಂತೆ ಅಂಡ್ ಹೊರನೆ ಕಡೆಯೋಲಿ ಜಾಸ್ತಿ ಅರಿ ಪಾಂಡ ರಡ್ಸರ್ತಿ ಕಡೆಯೋಡು ಅವು ಇಲ್ಲೇ ಕಲ್ಲೆ ಎಂಕ್ಲೆನ ಈಗ ಅರ್ಧ ಸೇರು ಮಾತ್ರ ಪಾಡ್ಯಾರ ಹೊರನೆ ಕಡೆ ದೆಪ್ಪೊಲಿ ಬಂದು ಮಾತ್ರ ಒಂಜಿ ಗಟ್ಟಿ ತಿನಿಯರೆ ಟೇಸ್ಟ್ ಆಪುಂಡು ಬೇಲೆ ರಾಮಾಯಣ ಮಸ್ತ್ ಉಂಡಾಯ್ತು ಬೇಲೆ ಕಡೆಪು ನಾವು ಉಂಡು ಬಂದು ತಿನಿಯರೆ ಮಾತ್ರ ಫೈನಲಿ ಭಾರಿ ಟೇಸ್ಟ್ ಆಪುಂಡು ಗಟ್ಟಿ ಬಲ ಇತ್ತೆ ಮಾಮಿತ್ತೆ ಪಚ್ಚಿರ್ ಜತ್ ಕೊರಿಯನ್ ಚೀಲ್ಪುರ ಮಂತ ದಿಯಡ ಮೊಕ್ಕಗೆ ಈಸಿ ಆಪು ಮಾಮಿ ಪಚ್ಚಿರ್ ಜತ್ ಕೊರಿಯರ ನೆಟ್ಟಿತ್ತೆ ಅಡ್ಡೆಗೆ ಏತು ಪೂಡು ಆತ ಪಚ್ಚಿರನ ಸಣ್ಣ ಸಣ್ಣ ಪೀಸ್ ಮಂತ ದೀಪೆ ಬೊಕ್ಕದೇನು ತಿನಿಯರೆ ಆಪುಂಡು ತೊಟ್ಲೆ ಈತ ಪಚ್ಚಿರನ ಸಣ್ಣ ಸಣ್ಣ ಚೀರ್ ಮಂತ ದಿಯೆ ಕ್ಲೀನ್ ಮಂತದ್ದು ಅಂಜನ ಉರ್ಪೆಲ್ಲರಿ ಏನು ಬುದಲಾರೆ ಪಾಡ್ದಿತ್ತೇರು ಮಾಮಿ ಇತ್ತೆ ಕಡೆಯಾರ ಪಾಡ್ಗ ಕಡೆಯಾರ ನೆಕ್ ಎಡ್ಡೆ ಮುಂಚಿ ಬೊಕ್ಕ ರಡ್ಡಿ ಏಲಕ್ಕಿದೆ ತೊಂದೆ ಅಂಚನೆ ಬೆಲ್ಲ ಪೆಲಕಾಯ್ದ ಗಟ್ಟಿ ಮನ್ಪರ ವರ್ಷ ಹಿರೇ ಕೊಯ್ಪುನು ವರ್ಷಕ್ಕೆ ಇಷ್ಟನಾ ಪೆಲಕಾಯ್ದ ಗಟ್ಟಿ ವರ್ಷ ಬರೋನು ಪಕ್ಕ ಕೊಯ್ಲ ನೆಟ್ಟು ಉಮಿಲುಡು ಉಂತಾರಲ್ಲ ಜತ ವರ್ಷ ಕೊಯ್ಯನಾ ಯಾ ಉಮಿಲತ ಫುಲ್ಲು ఇది తెలియలే పీస్ బోర్డు ఇంకేం కూడా అనిపిస్తుంది ವರ್ಷ ತಾರೆ ಕಟ್ ಮಂತೊಂದುರ್ಲೆ ಗಟ್ಟಿ ಪಾಡ್ಯಾರ ఇది తెలియలే పీస్ నేను బొక్క బందದ ಮಿತ್ತ ಪಾಡ್ದು ಬಂದದ ಮಿತ್ತ ಪಾಡ್ದು ಪತ್ತವನು ಮತ್ತಕ್ಕ ಎರಡಕ್ಕ ಬೇರೆ ದಿಪ್ಪು ತೊಂದರೆದ ಕರೆಕ್ಟ್ ದೊಡ್ಡ ಕಟ್ ಮಂತ್ ಕೊರೊಂದುಲ್ಲೆ ಇತ್ತೆ ವರ್ಷ ಮಿಕ್ಸ್ ಮಂತ್ ಒಂದುಲ್ಲೆ ಪಾಡ್ದು ನೆಟ್ಟು ಪೂರ ಬಾರಿ ಇಂಟ್ರೆಸ್ಟ್ ಅದ ಚೀಪೆ ಆಂಡ ಬಂದಾಗ ತುಕ ಚೂರು ವರ್ಷ ಚೂರು ಬಂದ ಕೊರಿಗೆ ಚೂರು ಎಲ್ಲಿ ಪೀಸ್ ಹೈಟ್ ಕೊಡಿ ಇಂಬೆನೆ ಪೂರ ಮೆಜರ್ಮೆಂಟ್ ಪಾಡ್ದು ಕಡೆದು ಕೊರ್ಲಕ್ಕ ಮನ್ಪೆ ಪಾಡ್ದು ಈಗ ಸೆಟಲ್ ಮಾಡ್ಬೋದು ಐದಕ್ಕಿಂತ ಪ್ಯಾಕ್ ಮಾಡ್ಕೊಳ್ಳಿ ರೇಟ್ ಇತ್ತ ಪ್ಯಾಕ್ ಮಾಡ್ತಿದ್ದು ಇತ್ತ ಉಲ್ಟ ಮಾಡ್ತಿದ್ದು ತೊಂದರದ ಕರೆಕ್ಟ್ ಬೇಯರೆ ದಿಪ್ಪುಳು ಇಂಕುಲ್ಲ ಅಡ್ಡ್ಯಾನ್ ಮಾತೊಂಡತೆ ದಿಕ್ಕೆಲ್ಲ ದೀಪುಂಡು ಬೇಯರೆ ಒಂಜಿ ಅವು ಟೇಸ್ಟ್ ಆಪುಂಡು ಬೊಕ್ಕೊಂಜಿ ಗ್ಯಾಸ್ ವೇಸ್ಟ್ ಆಪುಜತೆ ಇತ್ತ ನಾನು ಬೇಯರೆ ದಿಯ ದಿಕ್ಕೆಲ್ಲ ಇಂಕುಲು ಓ ಅಡ್ಡ್ಯ ಮಂತುಂಡಲ್ಲ ದಿಕ್ಕೆಲ್ಲ ಬೇಯರೆ ದೀಪುನು ಅವು ಒಂಜಿ ಟೇಸ್ಟ್ ಬರ್ಪುಂಡು ಮಸ್ತ್ ಬಣ್ಣ ಮಸ್ತ್ ಚೋಕ್ ಆಪುಂಡು ದಿಕ್ಕೆಲ್ಲ ಮಂತಿನ ಟೇಸ್ಟೇ ಬೇತೆ ನೆಟ್ಟು ನಮ್ಮ ಗ್ಯಾಸಿನ ಮಂತಿನ ಟೇಸ್ಟೇ ಬೇತೆ ಐಕೆ ಇಂಕುಲು ಹೂವು ಅಡ್ಡೆ ಒಂಜಿ ಪುಣ್ಯ ಮಂತಿನಲ್ಲಿ ಇಂಕುಲು ದೀಪುನ ದಿಕ್ಕೆಲ್ಲ ಅವೇನು ಇತ್ತ ಒಂದು ಬೇಯೋನು ಇತ್ತ ದೀನ ಹತ್ರ ಅವೇನು ಅಡ್ಡಿಯನ್ ಕಮ್ಮನೆ ಬರೋನು ಯಾನ್ ಪಂಡತೆ ಕಡ್ನಿಕಳ್ಳ ದಿಕ್ಕೆಲ್ಲ ಮಂತಿನ ಕಮ್ಮನೆಲ್ಲ ಬೇತೆಗೆ ನಮ್ಮ ಗ್ಯಾಸಿನ ಮಂತಿನ ಕಮ್ಮನೆಲ್ಲ ಬೇತೆ
ಶೋಕದ ಕಮ್ಮನೆ ಬರೋದುಂಡು. ಇಂದು ಇಂದು ದೇವರೆಗ್ ದೈವ ದೇವರೆಗ್ ಬೊಕ್ಕ ತಟ್ಟಿಗ್ ಒಂದೊಂಜಿ ನಮ್ಮ ಊರೇ ಸ್ಪೆಷಲ್ ಅಡ್ಯ ಮಾಡ್ತೇನಲ್ಲ ಒಂದೊಂಜಿ ದೀಪಿನ ಕ್ರಮ ಉಂಡು. ತಟ್ಟಿಗೆ ಒಂದು ದೀಪ ಇತ್ತೆ ನಮ್ಮ ದೈವ ದೇವೇರ್ನಲ್ಲ ದೀದು ಬರ್ಕ ಬೊಕ್ಕ ಒಂದು 2 ನಿಮಿಷ ಬುಡ್ದು ಬೊಕ್ಕ ನಮ್ಮ ಬ್ಯಾಟಿಂಗ್ ಮಾಡ್ಬೋದು. ಯಾನೆ ಕಡೆ ದೇವರ ದಿದ್ದಿತ್ತೆ ವೆಂದೆತ್ತೆ ಇತ್ತೆ ಒಂದೇನು ಟೇಸ್ಟ್ ಮಾಡ್ಬುಗ. ಕೆಲವರು ಉಂಡತೆ ಹನಿಟ್ ತಿನ್ಪೇರು ಬೊಕ್ಕ ಚಿಕನ್ ಕರಿ ತಿನ್ಪೇರು ಬೊಕ್ಕ ಫಿಶ್ ಕರಿ ಮಾತ ತಿನ್ಪೇರು. ಯಾನ್ ಕಾಲಿ ಇಷ್ಟ ಯಾನ್ ಕಾಲಿ